ಜಗತ್ತು ಜಾರಿಗ ಇಂದು ಪೂರಣ ಥ್ಯಾಂಕ್ ಯು ಬಂದದ ಜಂಚಿನ ಕಲ್ಲುಂಡ ಮಾತಿರಗ್ಲ ಇನ್ನೆಂಚ ತೋಜುವ ಇನ್ನು ದಿನ ಹೋಗುತ್ತುಂಡ ಹೂ ದಿನಯೇ ಬುಧವಾರ ಯಾನ್ ಲಾಸ್ಟ್ ಬ್ಲಾಗ್ ಮಲ್ದಿನಿ ಸಾಟರ್ಡೆ ಅದೊಕ್ಕ ಸಂಡೇ ಮಂಡೇ ಟ್ಯೂಸ್ಡೇ ಆತ ಅಂಡತ್ತ ಇನಿ ವೆನ್ನೆಸ್ಡೇ ಇನ್ನು ಬುಧವಾರ ಬೊಕ ದಾದ ಪಂಡ ಸಂಡೇ ಅಂಕುಲ್ ನಾಲೈನ್ ದೇವಸ್ಥಾನ ಪೋಯ ಕೊಲ್ಲೂರುಗು ಪುರ ಎನ್ನ ಕೆಲವು ವ್ಯೂವರ್ಸ್ ತುಯ್ಯರು ಒಂಜಿ 2-3 ಜನ ಕಮೆಂಟ್ ಮಾಡಿರು ಕೊಲ್ಲೂರು ಡಿರೆನ್ ತುಯ್ಯ ಬಟ್ ನಿಕುಲ್ ಬತ್ತಿನಾತ ಎಂಕುಲ್ ಲೈನ್ ದಿತ್ತ ನಿಕ್ಲೆನ್ ಪಾತೆರ್ರೆ ಬಂದು ನಿಕುಲ್ ಮಿಸ್ ಆಯ ಬೊಕ್ಕೊಂಜಿ ಪಂಡೇರು ಅಂಕುಲು ಲೈಡ್ ಇತ್ತ ಇರೇನು ಲೈಡ್ ತುಯ್ಯ ಪಿದಾಯ್ಡ್ ಬಸ್ ನಾಟಾಗಿಜ್ಜಾಂಡ ಅಂಚ ಕೊಲ್ಲೂರು ಕೆಲರು ತುಯ್ಯರಿಗೆ ಅಂಚ ಸಂಡೆದ ಬ್ಲಾಗ್ ಇಜ್ಜಿ ಇನಿ ವೆನ್ನೆಸ್ಡೇ ಇನಿ ಒಂಜಿ ಬ್ಲಾಗ್ ದಾದ ಪಂಡ ನಿಕುಲ್ ಮಾತ ಕಾತೊಂದಿತ್ತಿನ ಬ್ಲಾಗ್ ನಿಕುಲ್ ಉಂದತ್ತಿ ಯಾನ್ಲ ಕಾತೊಂದಿತ್ತು ಹಿಂಗೆ ಮಸ್ತ್ ಅಲ್ಲ ಸಾಲ್ಯಾನ್ ತುಲ ಮಾತೆರ್ಲ ಮಸ್ತ್ ಸಾಲ್ಯಾನ ಮಿಸ್ ಸಾಲ್ಯಾನ ತುದು ಮಾತೆರೆಗಳು ಮಸ್ತ್ ಬೇಜಾರಾದಿತ್ತು ಮಸ್ತ್ ಜನ ಪಂಡಾರು ನಿಕುಲ್ ಖುಷಿ ಖುಷಿಟ್ಟು ಬ್ಲಾಗ್ ಮಲ್ಪಲೆ ತೆಲ್ತಂದು ಮಲ್ಪಲೆ ಬೊಕ ಹೆಂಗೆ ಎನ್ನ ಕೆಲವು ಸ್ಟೂಡೆಂಟ್ಸ್ ಹೆಂಗೆ ಮೆಸೇಜ್ ಮಂತೇರು ಆ ರೀಜನಲ್ಲ ತುಂಬ ಆ್ಯಕ್ಟಿವ್ ಆದಿತ್ತೇರಿ ಬ್ಲಾಗ್ ಮಲ್ಪನಾಗಿತ್ತೆ ಮಸ್ತ್ ಉಂದಾತೆ ಸಾಲ್ಯನ್ ನಿಮ್ಮ ಎದುರಲ್ಲಿ ನಾನು ಕೂಡ ನಿಮ್ಮ ಎದುರಲ್ಲಿ ಎನ್ನದಾದ ಪಂಡ ಎನ್ನಲ್ಲ ಕಮ್ಮಿ ಉಂಡು ಅನ್ ಪನೋಡೊಂದು ಜಿನಿಕ್ಲಿ ಗೊತ್ತಾವು ಆಯ್ತಾ ಅನ್ನಿಕಲ ಮಾತ ನಿರೀಕ್ಷೆದ ವ್ಲಾಗ್ ಮಲ್ಪದ ಆದ ಪಂಡ ಎಂಕಲಾಯ್ತ ಮಸ್ತ್ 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 ಅಗತ್ಯ ಎತ್ತುಂಡು ಅವ್ರಿ ಈ ಸಾಲಿಯನ್ನು ಅರ್ಥ ದೊಡ್ಡದು ದಾದ ಗೊತ್ತಿದ್ದ ಇದು ಕೊಲ್ಲೂರದ ಪ್ರಸಾದ ಮಾತೆಲ್ಲ ಕೊಲ್ಲೂರದ ಪ್ರಸಾದ ಗೊತ್ತಲ್ಲ ಕೊಲ್ಲೂರದ ಪೂಜೆದ ಕೊಲ್ಲೂರು ಡುಂಡತ ಮಸ್ತ್ ಕುಂಕುಮದ ನಮ್ಮ ದೇವರನ್ನ ಅಂದ್ರೆ ಡುಂಡತ ಕುಂಕುಮ ಫುಲ್ ಒಂದು ಕೊಲ್ಲೂರ್ದನೆ ಕುಂಕುಮ ಏತು ಸಮಯ ಬರುದು ಫುಲ್ ಅವ್ರ ಕಲ್ಲರ್ತದೆ ಕುಂಕುಮದ ಭಾರಿ ಶೋಕದ ಕಲ್ಲರ್ ಅವ್ರನ್ನ ತುಯ್ಯರತ ನಂಜಿ ಗಿಫ್ಟ್ ನಿಕ್ಲು ಮಾತ ಕಾಟ ಅಂತಾರೆ ನೀನು ಓಪನ್ ಮಾಡ್ಕುಗ ಒನಸ್ ಪುರಾಣೆ ಕಲ ಒನಸ್ ಪಂಡ ಒನಸ್ ಹತ್ತು ರಾಗಿ ಚಪಾತಿಲ ಬಂಗುಡದ ಬಾರಿ ಹೆಲ್ದಿ ಕರಿ ಬಂಗುಡದ ಫ್ರೈ ಪೂರ ಹೆಲ್ದಿ ಆಯ್ನೊಂಜಿ ಕರಿ ಟ್ರೈಪಾಡ್ಗೆ ಬರ್ತೀನಿ ಅಂದೇ ಬರ್ಪುಜಾರ ಇಂದು ದಾದ ಗೊತ್ತುಂಡು ಆ್ಯಕ್ಚುಲಿ ಇಂದು ಗಿಫ್ಟ್ ಆಗ್ತು ಇಂದು ಬರ್ಪುನ ಇಂಗ್ಲ ಮಾತ್ರೆಗ್ಲ ಗೊತ್ತಿತ್ತು ಇಂದು ಬರ್ಪುನ ನಾನು ವೀಡಿಯೋ ದೆಪ್ಪೊಡು ನೆನೀನಿ ಆತನಾಗ ಆಯ ಅಲ್ಪ ಗೇಟದಲ್ಪ ಆಯ್ಶುಡ ಕಂತು ಕೊರ್ದಾಂಡು ಇಂದು ಸಾಲ್ಯನ್ ಸರ್ಪ್ರೈಸ್ ಆಯ ಪಂಡ ಆಯ ಕಂತು ಕೊರ್ನಾಗ ಸಾಲ್ಯನ್ ನೀವು ಒಂದಿತ್ತೇರು ಅಂಚನ ಆಯ್ಶುಡ ಪಂಡೆ ಅಂಚನ ಆಯ್ಶುಡ ಪಂಡ ಪೊಪ್ಪಡಪ ನೋಡ್ಚಿ ಅಂಚಾನ ಆಯ್ಶುಡ ಪಂಡ ಪೊಪ್ಪಡಪ ನೋಡ್ಚಿಂದು ಅಂಚಾರಡ ಪಂದಿಜ್ಜ ಅಂಚಂಗು ದೆತ್ತದಿತ್ತ ಆ್ಯಕ್ಚುಲಿ ಇಂದು ಆಟಿನ ಮಾಟಿ ಬಿದೈ ಪಾಡ್ನು ಪನ್ಪತ ಆಟಿದ ಕ್ಲೀನ್ ಅಪ್ಪಗ ಬರೋಡಿತ್ತುಂಡು ಆಟಿಡು ಬತ್ತಿಜ್ಜಿ ಬೊಕ್ಕ ಬತ್ತುಂಡು ಸೊ ನಾ ಅಷ್ಟಮೀರಿ ತುಂಬ ಇದು ನತೆ ಅಷ್ಟಮೀರಿ ತುಂಬ ಇದ್ದುಂಡು ಬುರ್ಚಿ ಅಷ್ಟಮೀರಿ ತುಂಬ ಪೂಜಪ್ಪು ಅಷ್ಟಮೀರಿದು ತುಂಬ ಇದ್ದುಂಡು ಅಂಡ್ ಐಕ್ ಸರಿಯಾಯನ ಹೆಂಚಿನ ಟೈಮ್ ಒಂದು ಬರೋಡ ಹೆಂಗಿಂಚ ಅದು ಗಿಫ್ಟ್ ಲಾಕ್ ಓಪನ್ ಮಾಡ್ಕೊಂಡು ಅಂಚನೆ ನಿಂಚನೆ ಕಟ್ಟದಿದ್ದಿತ್ತೆ ಆ್ಯಕ್ಚುಲಿ ಇದು ದಾದ ಪಂಡ ಒಂದು ಉಲ್ಪದಕ್ಕೂ ಒಂದು ಸ್ಕೀಮು ಬತ್ತು ಪಂದಿತ್ತೆ ಸ್ಕೀಮು ಸೇರ್ಲೆ ಆನಿ ಯಾನ್ ಪಂಡ ಮೇರಡ ಸ್ಕೀಮುಗು ದಾದಕ್ಕೆ ಸೇರುನು ಇನ್ನೆ ಪಂಡಿ ಸ್ಕೀಮ್ ಪಂದಿತ್ತೇರು ಅಂಚೆ ಯಾನಿ ಪಂಡ ಸ್ಕೀಮ್ ದಾಯಿಗೆ ಅವರ ಪಂಡ ಅವಳು ಎಲ್ಲಿಯ ಸ್ಕೀಮ್ ಅವು ಎಲ್ಲ ಸ್ಕೀಮ್ ಅವು 3000 ಅಯ್ಯ 3000 ದಾದ ದಿಕ್ಕು ಅವರ ದಾಯಿಗೆ ನೇರ ಗುರ್ತದ ಇಲ್ಲ ಬರ್ತಿಲ್ವ ಕಣ್ಣ ಎಡ್ಡೆ ಇಪ್ಪಡು ಒಂದು ದಾದೆ ಕಂಡ ಹಾಕೊಂಡು ಸೊ ಅರ್ಧದ ಇಂಡಕ್ಷನ್ ಸ್ಟವ್ ಉಂಡತ ಓಪನ್ ಮಾಡ್ಕೊಂಡ ಫಂಕನ ಓಪನ್ ಆಗ್ತದೆ ಅದೇ ತಾಯಿನ ಗೊತ್ತಿಲ್ಲ ದಾದೇನ ಓಪನ್ ಆಗ್ತದೆ ನಿಕ್ಲೆ ಮಾತ್ರ ಗೊತ್ತು ಜಪ ಅವಳಂದ ಒಂಟೆ ಪತ್ತದು ಎಣ್ಣೆ ಈಗಾಗಲೇ ಉದ್ಘಾಟನೆಯನ್ನು
ವ್ಯಾಕ್ಯೂಮ್ ಕ್ಲೀನರ್ ಇದು ಇತ್ತ ಓಪನ್ ಮಲ್ಕೊಡೆ ದಾಯಪಣ್ಣ ದಿವಾಲಿದ ಕ್ಲೀನಿಂಗ್ ಉಂಟು ಅಂಚ ಓಪನ್ ಮಾಡ್ತೀನಿ ಇದು ಪನ್ಪೆ ಇದು ವ್ಯಾಕ್ಯೂಮ್ ಕ್ಲೀನರ್ ಎಂಚ ಇದು ಪನ್ಪೆ ಸಾಲನ್ ಪಂಡೇರು ಲಾಸ್ಟ್ ಆನಾಗ ಅವು ಏಬಾವು ಜುಲೈ ಮುಗಿದಿತ್ತು ಅದು ಮೇಲಂಡೆ ಇಂಡಕ್ಷನ್ ಸ್ಟವ್ ನಮ್ಮ ಕರೆಂಟ್ ಇಂಡಕ್ಷನ್ ಸ್ಟವ್ ಅವು ಬಂಡೆ ಐಕೆ ಮಂಡೆ ಅದನ್ನ ಅಟ್ಟು ಸರ್ಚ್ ಮಂದೆ ಈಗ ಕಮ್ಮಿ ರೇಟ್ ಇದ್ರೆ ಇದು 1500 ಐಕೆ ಮಂಡೆ 3000 ಸ್ಕೀಮ್ 1500 ಆಗಿ 3000 ಅಲ್ಲ ಕಾಲ ಅಂಚ ಐಟ ಸ್ಕೀಮ್ ಆಯ್ತು ಮೆನು ಇತ್ತು ಓ ಮಾತ ಉಂಡು ಆಯ್ತು ಪೂರ ಎಲ್ಲೆಲ್ಲಿ ವಸ್ತು ಎತ್ತೀನಿ ಕುಕ್ಕರ್ ಅವು ಇದು ಮಿಕ್ಸಿ ಪೂರ 3000 ಕೊರ ಎಲ್ಲೆಲ್ಲಿ ಕಮ್ಮಿ ಅವು ಲಕ್ಕಿ ಡ್ರಾಟ್ ಅತ್ತೆ ಅಂಚಿಲ್ಲ ಕೊರುವೇರು ಬಂದೇನು ನೊಂದಿತ್ತೆ ಇಕ್ಕಲು ಇಂತ ಓಪನ್ ಅನ್ಕೊಂಡು ಇಲ್ಲ ಕೊರುವೇರು ಏನು ನೊಂದಿ ಮಿಕ್ಸಿ ಪೂರ ಕಮ್ಮಿದ ಕೊರುವೇರು ಅಂಚೆ ಕೊಂಚ ವ್ಯಾಕ್ಯೂಮ್ ಕ್ಲೀನರ್ ತೆಗಿಯಾರು ಎಂತೂ ಎಂಕ ಭಾರಿ ಆಸೆ ಇತ್ತು ನಮ್ಗೆ ಕಣೋಡುದು ಧೂಳು ಬ್ರೆಡ್ ಶೋಕೇಸ್ ಪೂರ ದೆಪ್ಪರೆ ಬಂಗ ಬೊಕ ನಮ್ಮ ಸ್ಲೈಡಿಂಗ್ ವಿಂಡೋದ ಪೂರ ನೆಟ್ ಈಸಿ ಆಗಿ ದೆಪ್ಪರೆ ಐಕ್ ಬೋರ್ಡ್ ಒಂದಿತ್ತು ನಂಚೆ ಬೊಕ ವ್ಯಾಕ್ಯೂಮ್ ಕ್ಲೀನರೇ ಪಂಡಿ ಅವು ಪಂಡುದು ಎಂಕುಲು ಇನ್ನಿ ಬರ್ಪು ಇವು ಅರಡು ಬರ್ಪುಂಡು ಬರ್ಪಿ ಅರಡು ಬರ್ಪುಂಡು ಅಂಚ ಕಾತುದೇ ಒಂಜಿ ಒಂದು ತಿಂಗಳು ಹೋತುಂಡು ನಿಜ ವಾಟಿ ಕರೀದು ಅಷ್ಟೇ ದುಂಬ ಅಂಚ ಬೊಕ ಬರ್ತದೆ ಬರ್ಪುರಾನೆ ಸಾಲಿಯನ್ನು ನೀವು ಅಂತೆ ಸಾಲಿಯನ್ನು 15 ನೆಂಕುಲು ಅಡೆಗೆ ರೀತಿದ್ವಿ ವಿಷಯ ಆತಿನಾತೆ ಫೈನಲ್ ಒಂಜಿ ಸ್ಕೀಮು ಒಂಜಿ ಯೂಸ್ ಆಂಡು ಅಂಚ ಅವಳ ಸ್ಕೀಮ್ ಒಲ್ಪದಂದು ಮುಲ್ಪದ ಕ್ಲಿಯರ್ ನಮ್ಮ ಅಕ್ಲೆ ಜನ ಫುಲ್ಲಾರೆ ಸೇರಿದ್ರೆ ಅವ್ರು ಸ್ಕೀಮ್ ಒಲ್ತ ಕೋಣಾಜದ ಮುಡಿಪುದನದ ಅನ್ನ ಅಂಚ ಅಕ್ಲು ಗಾಡಿ ಇಡಬಾರ್ದು ಮುಲ್ಪದ ಮಸ್ತ್ ಜನ ಸೇರಿದ್ದೇರು ಅಂಚ ಅಕ್ಲು ಬಂದಿರೋದು ಬೇರೆ ಒಂಜಿ ಸೇರಿನ ಆತೆ ನಮ್ಮಿಂದ ವ್ಯಾಕ್ಯೂಮ್ ಕ್ಲೀನರ್ ತೂಕ ಇದನ್ನ ಮಾತು ಉಂಟು ಅದರ ಮಲ್ಲ ಇಲ್ಲ ನಮಗೆ ನಿಖಿಲ ತೂಲೆ ಎಂಜಾವಂತ ಕ್ಲೀನ್ ಮಾಡ್ಬೋದು ಕ್ಲೀನ್ ಪೂಜೆ ಎಲ್ಲ ನನಗೆ ಈ ಬುಧವಾರ ಐತಾರ ಈ ವಾರದ ಪ್ಲಾನ್ ಐತಾರ ಗೋವಾ ಬೀಚ್ ಐತಾರ ಏನಾದ್ರು ಗೋವಾದ ಪೂಜೆ ಬಂತು ಕೊಳೆಗೂ ಬಂತು ಇಂದು ಯಾನು ಹೊರ ತೂತೆ ಪೂರ ದೆತ್ತು ತೂದ ಅಡೆಗೆ ಕೂಡ ಗಂಟೆ ಪಾರ್ದಿತ್ತೀನಿ ಮೇರೆಗೆ ತೋರಿಸ್ಬಂದು ಯಾನವರ ಚೆಕ್ ಮಂದೆ ಬಟ್ ಇಜನ ಈತ ಸಮಯದ ಇದು ನಮ್ಮ ಎಂಚ ಸಮ ಉಂಡ ಇಜ್ಜ ಬಂದು ಮಲ್ಲ ಅಜ್ಜಿ ಆಂಡ ಸಾಧಾರಣ ಪೂರ ಉಂಡು ಆಲ್ರೆಡಿ ಇಂಟ್ರಾಕ್ಷನ್ ಕೊಡ್ತೇವೆ ಮತ್ತು ಎಲ್ಲಿ ಆಡಲು ಒಂಜಿ ಕ್ಯೂಟ್ ಉಂಡು ಬಾರಿ ಶೋಕ್ ಉಂಡು ಬಾರಿ ಶೋಕ್ ಉಂಡು ಹಾಂ ಕೈತೆ ಗೊತ್ತಾನು ಹಾಂ ಅದಕ್ಕೆ ಐಕ್ ಬೋಡ ಏನಂದು ಪೂರ ಉಂಡು ಇಂದು ಪೂರ ನಮ್ಮ ಒಯ್ಕು ಎಂಚಂದ ಮನ್ಪು ಐಕ್ ಪೂರ ಒಂದು ತಿಕ್ಕಾಯರೆ ನನಗೇನು ಬಾಕ್ನು ಮಲ್ಪುಜಿ ಅವರ ಪೂರ ದೀಕ ರಾಶಿ ಉಂಡು ನೆಟ್ಟು ನೆನ್ ಪೂರ ಒಂಜಿ ಮಿಸ್ ಆಯ್ತಾ ಈರು ತೂತು ಜಂತ ತೂತೆ ಸುಕ್ಕೋ ಬೇತೆ ಗೀ ರೈಸ್ ಬೇತೆ ಪಾಯಸ ಬೇತೆ ಉಪ್ಪಾಡಿ ಬೇತೆ ಆತೇನಾ ಉಪ್ಪಾಡು ಚಮಚನ ಅವು ಬ್ರಷಲ್ಲಿ ಬೇತೆ ಹಾಂ ಈರಕ್ಕೆ ಪಿದೆ ಇದಾನಿಗೆಲ್ಲ ಫಿಕ್ಸ್ ಮನ್ಪುನ ತೋರಿಸ್ಬಾವೆ ಹಾಂ ಬೊಕೆನ್ ಚೊಪ್ಪೋಡು ನಿಕ್ಕು ಕ್ಲೀನರೇ ಬೊಕೆಂಚಿನ ಹಾಂ ಮುರಣರ ಪೂರ ತಿಕ್ಕರಿತ್ತೆ ಅನ್ಬೇಕು ಧೂಳು ಬರ್ತದ್ಯಾ ಓ ಜಾಸ್ತಿ ಉದ್ದ ಬೋಡು ಬೊಕ್ಕ ಫಿಕ್ಸ್ ಮಾಡ್ಕೊಂಡು ಪೋಂಡ ಉದ್ದ ಗೊತ್ತಾಂಡೆ ಹಾಂ ಹಾಂ ಅಲ್ಪ ತಿರ್ತು ಬೂರಂದೆ ನೆಕ್ ಬ್ರಷ್ ನನ್ನ
ಬ್ರಷ್ ನೆಂಚ ತಿಕ್ಕದು ತಿಕ್ಕೈತೆ ಸುರು ಸೋಪದ ಧೂಳು ತೆಪ್ಪುಗ ಸೋಪದ ವೈರ್ ಬಾಕ್ಸ್ ಪಾಡೋಡು ಹಾಕೊಂಡು ಅದಕ್ಕೆ ಇಂಚನೆಟ್ಟು ಸೋಸ ಅಂತಲ್ಲ ನೆಕ್ಸ್ಟ್ ಆಫ್ ಮಲ್ಪೊಡು ಸ್ವಿಚ್ ಆಫ್ ಮಲ್ತಿ ಬೊಕ್ಕ ನೆತ್ತ ಕಜಾವುನು ದೆಪ್ಪೆರುಂಡು ನೆತ್ತ ಎಂಜಾನ್ ಪೆರೈಕ್ ಬಾಸ್ಕೆಟ ಎಂಜಾನ ಒಂಜಿ ನೆಟ್ಟು ಪೂರ ನೆಟ್ಟು ದಾಲೇಜಿ ಕರ್ಟನ್ ಒಂಚೂರು ಧೂಳಿತ್ತು ಮಾತೆ ನೆಟ್ಟು ಸ್ಟಾಕ್ ಹಾಪುನು ಪೂರ ದೆನ್ ಪೂರ ದೆತ್ತು ನಾನು ದೆಲ್ಲ ಅಂಚೆನೆ ಪೂರ ದೆಪ್ಪರೆ ಹಾಪುನು ನೆತ್ತು ಲೈಡ್ ಪೂರ ಬುಡ್ದಿಪ್ಪು ಇತ್ತೆ ಸಾಲಿಯನ್ನ ಗಿಫ್ಟ್ ವ್ಯಾಕ್ಯೂಮ್ ಕ್ಲೀನರ್ ತುಯ್ಯರತ್ತ ಗಿಫ್ಟ್ ಅಂದ್ವೆ ವ್ಯಾಕ್ಯೂಮ್ ಕ್ಲೀನರ್ ಗಿಫ್ಟ್ ಅತ್ತವು ನಮ್ಮ ಸ್ಕೀಮ್ದ ಅದಕ್ಕೆ ನಂಜಿ ಬೋರ್ಡಿತ್ತು ನೆಂಕ್ ಏ ಬೋರ್ದಿನ ಚೆನ್ನೊಂದಿತ್ತು ಗೊತ್ತಾ ನೋಡ್ರಿ ಆಡು ಒಂದು ಎಂಚು ನೆನಪು ಮಾಡ್ತೀನಿ ಬೊಕ್ಕ ಅದಕ್ಕೆ ಬ್ರಷ್ ಪಾಡ್ ನಂದು ಅತ್ತ ಅದ ಅನ್ನ ಯಾರು ವಾಟರ್ ಸೈನ್ ಬ್ರಷ್ ಪಾಡ್ ನೆಕ್ ಆಗಲ್ಲ ಬ್ರಷ್ ನೇರ್ದಾಗಲ್ಲ ಪಾಡು ಇಂಚ ಓ ಬ್ರಷ್ ಬೋಡು ಓ ಬ್ರಷ್ ಪಾಡು ಅಂಟ ಬೊಕ್ಕ ನಮಕ್ ಲೆಂತ್ ಬೋಡು ಸಾಧಾರಣ ವಯರ್ ಇತ್ತುಂಡು ಬೊಕ್ಕ ಬೊಕ್ಕ ಬೋಡು ನಮ್ಮ ವಯರ್ ಬಾಕ್ಸ್ ಎಂಕಲ್ಡ ವಯರ್ ಬಾಕ್ಸ್ ಉಂಟು ಅವಿಟ್ಟು ಪಾಡ್ದೆ ಅನ್ಪಿದ್ದ ಈ ಪೂರ ಕೊನೊತ್ತೆ ಬರೋಣವರ ಸಾಲೆ ನಿಜ ಅದು ಬೊಕ್ಕ ಮೆಲ್ಲ ಬ್ಯಾಕ್ ಮಲ್ದಿದ್ದಿ ಪಂಡ ಎಲ್ಲಿಯ ವೀಡಿಯೋ ಎಲ್ಲಿಯ ವ್ಲಾಗ್ ದಾಯಪಂಡ ಉನಂಡು ಇಂಚ ವ್ಲಾಗ್ ಮಲ್ತಿದ್ದ ಬೊಕ್ಕ ಎಂದೇನು ಪೂರ ಮಾತ ಕಾತು ಅಂತಾರೆ ತೈಕೊಂಚ ಎಲ್ಲಿಯ ಇಂಥ ವ್ಲಾಗ್ ಹುಷಾರಾಯಿ ಬೊಕ್ಕದ ಮೊದಲ ವ್ಲಾಗ್ ಅದೇ ಗಿಫ್ಟ್ ಓಪನಿಂಗ್ ವ್ಲಾಗ್ ಮುಗಿಪುಗ ಎಲ್ಲ ದಿಕ್ಕಗತ್ತ ಬಾಯ್ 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 ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಎಲ್ಲ ಆಯ್ತಾ ಬೆಲ್ಟ್ ನಾಗ ಟಾಟಾ ಬಲ್ಲ ಬಾಯ್ ಬಾಯ್ ಟಾಟಾ ಗುಡ್ ನೈಟ್